ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/5/26. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ನಿಕುಲಿತ್ತೆ ಸತ್ಯ ಸತ್ಯ ರಾಜಯೋಗಿಯಾದುಲ್ಲದು. ನಿಕಲಿಗೆ ರಾಜ ಋಷಿ ಪಂದಲ ಪನೋಡಾಪುಂಡು. ರಾಜ ಋಷಿ ಪಂಡ ಪವಿತ್ರರು. ಪ್ರಶ್ನೆ: ನಿಕುಲು ಜೋಕ್ಲು ಮನುಷ್ಯರನ್ನು ಮಾಯಾರೂಪಿ ರಾವಣನ ಕೆಸರದು ಏಪ ಪಿದೈ ದೆಪ್ಪರೆ ಸಾಧ್ಯ? ಉತ್ತರ: ಏಪ ನಿಕುಲು ಸ್ವಯಂ ಆ ಕೆಸರ್ದು ಪಿದೈ ಬರ್ಪರೋ ಅಪಗನೆ ಬೇತೆಕ್ಲೇನ್ ಪಿದೈ ದೆಪ್ಪರೆ ಸಾಧ್ಯ. ಕೆಸರ್ದು ಪಿದೈ ಬತ್ತದ ಪುನಕ್ಲ ಚಿಹ್ನೆಯಾದುಂಡು. ಇಚ್ಛ ಮಾತ್ರಂ ಅವಿದ್ಯ. ಒರಿ ಭಾವನ ವಿನಃ ಬೇತೇರ್ಲ ನೆನಪು ಬರವಲ್ಲಿ. ಎಡ್ಡೆ ಕುಂಟುನು ಪಾಡ್ನ ಎಡ್ಡೆ ಪದಾರ್ಥನು ಸೇವನೆ ಮಲ್ಪುನ ಈ ಲಾಲಸೆ ಪೆರವಲ್ಲಿ. ನಿಕುಲು ಪೂರ್ಣ ವನವಾಸುಡುಲ್ಲರು. ಈ ಶರೀರೊಲ್ಲ ಸಹ ಮರಪೋಡು. ಎನ್ನ ದಾನ ಇಜ್ಜಿ ಎನ್ನಾತ್ಮಾದುಲ್ಲೆ ಇಂಚಿನ ಆತ್ಮಾಭಿಮಾನಿ ಜೋಕ್ಲಿ ರಾವಣನ ಕೆಸರದು ಮನುಷ್ಯರನ್ನು ಪಿದೈದೆಪ್ಪೆರೆ ಸಾಧ್ಯ. ಗೀತೆ. ಇರು ಪ್ರೀತಿದ ಸಾಗರಾದುಲ್ಲರು. ಓಂ ಶಾಂತಿ. ಕೆಲವೊಂದ್ಸರಿ ಒವ್ವಾಂಡಲ ಗೀತೆಯನ್ನು ಪಾಡಿನಾಗ ಜೋಕ್ಲಿಡ್ದು ಗೀತೆದ ಅರ್ಥನು ಕೇನೊಂದಿತ್ತೆ. ಇತೆ ತೆರಿಪಲೆ ನಿಕ್ಲು ಏಪೊಡ್ದಿಂಚಿ ಮಾರ್ಗೊನು ಮರತಿದ್ದಾರೆ. ಕೆಲವರು ದ್ವಾಪರೊಡ್ದು ಬಂದ ಪನ್ಪೆರು, ನನ ಕೆಲವರು ಸತ್ಯಯುಗರ್ದು ಬಂದ ಪನ್ಪೆರು. ಏರು ದ್ವಾಪರೊಡ್ದು ಮರತದುಲ್ಲರೋ ಅಂದು ಪಂಡರೋ ಆಕಲ್ ನಾವು ತಪ್ಪಾದುಂಡು. ಸತ್ಯಯುಗರ್ದು ಮಾರ್ಗೊನು ಮರೆತದಿರು, ಮಾರ್ಗೊನು ತೆರಿಪವನರು ಎತ್ತೆ ನಿಕ್ಲೆಗ್ ದಿಕ್ಕುದಿರು. ಸತ್ಯಯುಗಟ್ಟು ಮಾರ್ಗ ತೆರಿಪವನಕ್ಲೇನು ತೆರಿಯೊಂದನೆ ಹೆಚ್ಚಿ ಅಲ್ಪ ಏರ್ಲ ಸಹ ಬಾಬನೆ ತೆರಿಯೊಂದು ಪೂಜೆರು ಪಂಡ ಮರೆತು ಪೋದುಪ್ಪೇರು. ಮರಪುಲ್ಲ ಸಹ ಡ್ರಾಮಡು ನಿಗದಿಯಾದುಂಡು. ಕೂಡ ಇತ್ತೆ ಮಾರ್ಗೊಂದು ತೆರಿಪೇರ ಬೈತೇರು. ಪ್ರಭು ಮಾರ್ಗೊಂದು ತೆರಿಪಲೆ ಎಂಕುಲು ಸತ್ಯಯುಗರ್ದು ಪತ್ತದ ಬಾಬನ ಮರತದ ಬಂದ ಮನ್ಪೇರು. ಬುದ್ಧಿನ ಗಿಡಪೇರಗಾದು ಬಾಬಾ ಪ್ರಶ್ನೆ ಕೇನ್ವೇರು. ಈ ಜ್ಞಾನನೇ ಭಿನ್ನವಾದುಂಡತೆ. ಜ್ಞಾನಸಾಗರ ಬಾಬನೇ ಆದುಲ್ಲೇರು. ಬಾಬಾ ಎದುರುಡು ತೆರಿಪವೇರು. ಜ್ಞಾನಸಾಗರ ಸುಖದ ಸಾಗರ ಯಾನೆ ಆದುಲ್ಲೆ. ಖಂಡಿತವಾದಲ ಪತಿತ ಭಾವನೆ ಒರಿಯೇ ಬಾಬಾ ಆದುಲ್ಲೇರು ಪನ್ಪೇನು ನಿಕುಲ ತೆರಿಯೊಂದರು. ನೇನು ಭಕ್ತಿ ಮಾರ್ಗದಕ್ಲ ಒತ್ತನುವೇರು. ಪಾವನ ಪ್ರಪಂಚ ಶಾಂತಿಧಾಮ ಬಕ್ಕ ಸುಖಧಾಮ ಆದುಂಡು. ಈತೆ ಸುಖಧಾಮ ಬಕ್ಕ ದುಃಖಧಾಮ ಅರ್ಧ ಅರ್ಧ ಭಾಗ ಆದುಂಡು. ಇನ್ನೇನು ಜೋಕುಲು ಎಡ್ಡೆ ತೆರಿಯೊಂದೇರು. ಬಾಬಾ ಪ್ರೀತಿದ ಸಾಗರ ಆದುಲ್ಲೇರು. ಐನರ್ದವರನೆ ಮಾತೆಲ್ಲರೇನು ಅಪ್ಪ ಬಂದು ಪಂಡದ ಲೆಪ್ಪೇರು. ಆಂಡಾರು ಏರು ಎಂಚ ಬರ್ಪೇರು ಪನ್ಪೆನು ಮರೆತು ಹೋತೇರು. ಇದು 5000 ವರ್ಷದ ಪಾತೆರಾದುಂಡು. ಖಂಡಿತವಾದಲ ಈ ದೇವಿ ದೇವತೆನ ರಾಜ್ಯ ಇತ್ತನು. ಸತ್ಯಗೊಟ್ಟು ಸದ್ಗತಿ ಉಪ್ಪುಂಡು ಕೂಡ ಎಂಚ ದುರ್ಗತಿ ಅಪ್ಪನು ಪನ್ಪೇನು ಏರು ತೆರಿಪವೇರು. ಬಾಬನೆ ಬತ್ತು ತೆರಿಪವೇರು. ದ್ವಾಪರೊಡ್ದು ನಿಕುಲು ನಾವು ದುರ್ಗತಿ ಆದುಂಡು. ಐನರ್ದವರನೆ ಲೆಪ್ಪೇರು. ನಿಕುಲು ತೆರಿಯೊಂದರು ಇಂದು ದಾಲ ಪೊಸ ಪಾತೆರತ್ತು. ಬಾಬಾ ಕಲ್ಪ ಕಲ್ಪಲ ಬರ್ಪೇರಿತ್ತ ನಿರಾಕಾರ ಬಾಬಾ ಆತ್ಮಗೂ ತೆರಿಪವೇರು. ಏರ್ಲ ಸಹ ತಮ್ಮ ಆತ್ಮನು ತೆರಿಯೊಂದು ಚೇರು. ನನ್ನ ಆತ್ಮಳು ಇಡೀ ಪಾತ್ರ ಅಡಕವಾದುಂಡು ಪನ್ಪನ ಪಾತೆರನು ಏರ್ಲ ಪನ್ಪುಜೇರು. ಯಾನ ಮಸ್ತ್ ಸರಿ ಈ ಪಾತ್ರಧಾರಿಯಾದುಲ್ಲೆ. ಪಾತ್ರನು ಅಭಿನಯ ಮಂತದೆ ಪನ್ಪನೆಲ್ಲ ಕೂಡ ಪನ್ಪುಜೇರು. ದೇಪಂಡ ಅಕಲು ನಾಟಕನೇ ತೆರಿಯೊಂದು ಚೇರು. ಭಲೆ ಲಕ್ಷಾಂತರ ವರ್ಷలు ಬಂದ ಪನಲ್ಲಿ ಅಂಡ ಅವಲ ಸಹ ನಾಟಕನಂತೆ. ನಾಟಕ ಪುನರಾವರ್ತನೆ ಆಪುಂಡು. ನೆನಂತೂ ಪನ್ಪೆರತ್ತೆ. ಈ ಜ್ಞಾನನು ಭಾವನೆ ಎದುರುಡು ಜೋಕ್ಲೆ ಕೊರ್ಪೇರು. ಬಾಯದ್ದು ಪಾತೆರೊಂದುಲ್ಲೇರು. ನಿಕುಲ ತೆರಿಯೊಂದರು. ಶಿವಬಾಬಾ ಎಂಕ್ಲೇನು ಬ್ರಹ್ಮನ ಮೂಲಕ ತನ್ನ ಸ್ವಂತಾದ ಮಲ್ತೊಂದು ಬ್ರಾಹ್ಮಣಾದ ಮಲ್ತೇರು. ಶಿವಬಾಬಾಗ್ ಬ್ರಹ್ಮಬಲ ಮಗೆಲಾದುಲ್ಲೇರು, ಪತ್ನಿಲಾದುಲ್ಲೇರು. ತುಲೆ ಏತೊಂಚಿ ಜನ ಜೋಕುಲ್ನ ಸಂಭಾಲನೆ ಮಲ್ಪಡಪನು. ಒಂಟಿಯಾದುಪ್ಪನ ಕಾರಣ ಜೋಕ್ಲಿನ ಸಂಭಾಲನೆ ಮಲ್ಪರೆ ಸರಸ್ವತಿನ ಸಹಯೋಗಿಯಾದ ಮಲ್ತೊಂದೇರು. ಈ ಪಾತ್ರಗಳು ಶಾಸ್ತ್ರೊಡಿಚ್ಚಿ ಇದು ವಾಸ್ತವಿಕವಾದುಂಡು. ಬಾಬನೇ ರಾಜಯೋಗನು ಕಲ್ಪವೇರು. ಏರಿಗೆ ರಾಜಯೋಗನು ಕಲ್ಪದಿರೋ ಅಕ್ಲು ರಾಜರಾಯರು. 84 ಜನ್ಮೋಡು ಬತ್ತೇರು. ಬೈಬಲ್, ಕುರಾನ್, ವೇದ ಶಾಸ್ತ್ರ ಇಂಚಿನೇನು ಮಸ್ತ್ ಓದುವೇರು. ಅಂಡ ಇಂಚಿನೆಲ್ಲ ತೆರಿಯುನು ಜೇರು. ನಿಕ್ಲಿತ್ತ ತತ್ವ ಯೋಗ್ಯ ಅತ್ತು. ನಿಗಲ್ ನಾವು ಬಾಬನೊಟ್ಟಿಗೆ ಯೋಗ ಉಂಡು ಪಂಡ ಬಾಬನ ನೆನಪುಂಡು. ನಿಕ್ಲಿತ್ತ ರಾಜಯೋಗಿ ರಾಜ ಋಷಿ ಆದುಲ್ಲರು ಪಂಡ ಯೋಗಿ ರಾಜ ಆದುಲ್ಲರು. ಪವಿತ್ರರಿಗೆ ಯೋಗಿಲು ಬಂದ ಮನೋಡಾಪುಂಡು. ಸ್ವರ್ಗದ ರಾಜ್ಯ ಭಾಗ್ಯವನ್ನು ಪಡೆಯರೆ ನಿಕ್ಲು ಯೋಗಿ ಆದುಲ್ಲರು. Baba ಸುರು ಸುರುಕು ತೆರಿಪವರು ಜೋಕುಲೆ ಪವಿತ್ರಾಲೆ ಯೋಗಿ ಪುದರೆ ಅಕಲ್ನಾದುಂಡು. ನಿಕುಲು ಮಾತೆಲ್ಲ ರಾಜಯೋಗಿ ಆದುಲ್ಲರಿಂದ ನಿಕುಲು ಬ್ರಹ್ಮ ಮುಖಾಂಶಾಲಿ ಬ್ರಾಹ್ಮಣರನ್ನ ಪಾತ್ರರಾದುಂಡು. ನಿಕ್ಲಿಗೆ ರಾಜಯೋಗನ್ನು ಕಲ್ಪೊಂದುಲ್ಲಿ ರೈಲ್ದವರ ನಿಕುಲು ವಿದ್ಯಾರ್ಥಿ ಆದುಲ್ಲರತೆ. ವಿದ್ಯಾರ್ಥಿಗಳು ತಮ್ಮ ಶಿಕ್ಷಕರನ್ನ ಪಾಂಡಲ ಮರೆತು ಪೋಪೆರು. ನಿಕ್ಲೆ ತೆರಿದ ಶಿವಬಾಬಾ ಎಂಗ್ಲಿಗೆ ಓದೊಂದುಲ್ಲಿರು ಆಂಡಲ ಸಹ ಮಾಯೆ ಮರಪದ ಬಿಡ್ಕೊಂಡು ನಿಕುಲು ತಮ್ಮ ಓದನಂಚಿನ ಶಿಕ್ಷಕರನ್ನೇ ಮರೆತು ಹೋಗ್ತಾರೆ. ಭಗವಂತೆ ಓದವಿರು ಬಂದು ತೆರಿನಗನೆ ನಶೆ ಇರುಂಡು. ಶಾಲೆಡು ಐಸಿಎಸ್ ಓದಿರಿಂದ ತನ್ನ ಎತಂಜಿ ನಶೆಪ್ಪುನು. ನಿಕ್ಲು ಜೋಕ್ಲಂತ 25 ಜನ್ಮಗಾದ ರಾಜಯೋಗದ ವಿದ್ಯೆಯನ್ನು ಓದೊಂದುಲ್ಲರು ಕೂಡ ಓದೊಡೆ ಆಪುಂಡು. ರಾಜವಿದ್ಯೆಯನ್ನು ಓದೋಡಾಪುಂಡು, ಭಾಷೆ ಇಂಚಿನೆ ಕಲ್ಪೊಡಾಪುಂಡು. ನಿಕ್ಲು ಜೋಕುಲು ತೆರಿಯುಂದರು ಸತ್ಯಯುಗದ ಎಂಕುಲು ಈ ಮಾರ್ಗನು ಮರಪನೆಯನ್ನು ಸುರು ಮಲ್ಪ. ಐದು ಬಕ್ಕ ಒಂಜೊಂಜಿ ಜನ್ಮೋಡು ತೀರ್ಥ ಜಪ್ಪ ಇತ್ತೆ ನಿಕ್ಲಿಗೆ ಮಾತಲ ನೆನಪುಂಡು. ಎಂಕುಲು ಎಂಚ ಏರುವ ಎಂಚ ತೀರ್ಥ ಜಪ್ಪ ಬಂದು ಈ ಏನಿಡು ಎಡ್ಡೆ ನೆನಪು ಮಲ್ತೊಲ್ಲೆ. 84 ಜನ್ಮಲು ಮುಕ್ತಾಯ ಅಂಡು ಎಂಕ್ಲಿತ್ತೆ ಬೋಡಾಪುಂಡು. ಐನರ್ದವರ ಖುಷಿ ಆಪುಂಡು. ಇಂದು ಬೇಹದ್ದದ ನಾಟಕ ಆದುಂಡು. ಆತ್ಮ ಏತಿ ಎಲ್ಲಿ ಆದುಂಡು. ಪಾತ್ರನ ಅಭಿನಯ ಮಲ್ತೊಂದು ಅಭಿನಯ ಮಲ್ತೊಂದು ಆತ್ಮ ಸುಸ್ತಾದ ಬುಡಿಯರ್ಡ ಅಪಗ ಬಾಬಾ ಮಾರ್ಗನ್ ತಿರುಪಲಿ ಐದು ಎಂಕುಲು ವಿಶ್ರಾಂತಿ ಪಡೆಪ ಸುಖ ಶಾಂತಿನ ಪಡೆಪ ಬಂದು ಪನ್ಪುಂಡು. ನಿಕ್ಲು ಸುಖ ಧಾಮಡುಪ್ಪನಾಗ ನಿಕ್ಲೆಗಾದ ಅಲ್ಪ ಸುಖಲ ಒಪ್ಪುಂಡು, ಶಾಂತಿಲ ಒಪ್ಪುಂಡು. ಒವ್ವೆ ಏರುಪೈಲು ಒಪ್ಪುಚು ಆತ್ಮಗೂ ಶಾಂತಿ ಇಪ್ಪುಂಡು. ಶಾಂತಿಗೆ ರಡ್ಡು ಸ್ಥಾನಲುಂಡು. ಶಾಂತಿ ಶಾಂತಿಧಾಮ ಬೊಕ್ಕ ಸುಖಧಾಮ. ದುಃಖ ಧಾಮಡು ಶಾಂತಿ ಅಶಾಂತಿ ಉಂಡು. ಇನ್ನು ವಿದ್ಯೆ ಅದುಂಡು. ನಿಕ್ಲು ತೆರಿಯೊಂದರು ಬಾಬಾ ಇಂಕ್ಲೇನು ಶಾಂತಿಧಾಮದ ಮೂಲಕ ಸುಖಧಾಮಡು ಲೆತ್ತೊಂದು ಪೋಂದುಲ್ಲೇರು. ನಿಕ್ಲಿಗೆ ಪನ್ಪುನ ಅವಶ್ಯಕತೆ ಇಜ್ಜಿ. ಇಂಕ್ಲು ಮುಲ್ಪ ಪಾತ್ರನ ವಿನಯ ಮಲ್ಪೆರ ಬೈದ ಕುಡ ಪೋಡಾಪುನು ಪನ್ಪುನೇನು ನಿಕ್ಲು ತೆರಿಯೊಂದರು. ನಿಕ್ಲಿಗೆ ಈ ಖುಷಿ ಉಂಡು, ಶಾಂತಿದ ಖುಷಿ ಇಜ್ಜಿ. ಇಂಕ್ಲಿಗ ಆನಂದ ಆಪುಂಡು, ಖುಷಿ ಆಪುಂಡು. ದೇಪಂಡ ಸೇರಿದಂಡು ಬಾಬನು ನೆನಪು ಮಲ್ಪುನಿರ್ದವರ ವಿಕರ್ಮಲು ವಿನಾಶ ಆಪುಂಡು. ಕೆಲವರು ಎಂಕ್ಲಿಗೆ ಮನಃಶಾಂತಿ ಬೋಡು ಬಂದು ಇಷ್ಟ ಮಲ್ಪೇರು. ಈ ಅಕ್ಷರಗಳ ತಪ್ಪಾದುಂಡು. ಎಂಕ್ಲು ಬಾಬನು ನೆನಪು ಮಲ್ಪುನ ವಿಕರ್ಮಲು ವಿನಾಶ ಆವಡು ಬಂದು ಮನಸ್ಸಂತ ಇಜ್ಜಿ ಶಾಂತ ಅದುಪ್ಪರೆ ಸಾಧ್ಯ ಇಜ್ಜಿ. ಕರ್ಮ ಮಲ್ಪಂದೆ ಉಪ್ಪರೆ ಸಾಧ್ಯ ಇಜ್ಜಿ ಅಂಡ ಅನುಭೂತಿ ಆಪುಂಡು. ಎಂಕ್ಲು ಬಾಬರ್ದು ಸುಖ ಶಾಂತಿ ಪವಿತ್ರತೆ ಆಸ್ತಿನ ದೆತನೊಂದುಲ್ಲ ಐದವರ ಖುಷಿ ಇಪ್ಪುಂಡು. ಇನ್ನೊಂದು ದುಃಖ ಧಾಮ ಆದುಂಡು. ಇಂದೆಟ್ಟು ಸುಖ ಇಚ್ಚಿ ಮನುಷ್ಯರು ಶಾಂತಿಧಾಮ ಸುಖಧಾಮನು ಮರೆತು ಪೋತೇರು. ಐದು ಏರಿಗೆ ಮಸ್ತ್ ಕಾಸುಂಡೋ ಅಕುಲು ಎಂಕುಲು ಇಡೆಗೆ ಸುಖಟುಲ್ಲ ಪಂದು ತೆರಿಯುನೀರು. ಸನ್ಯಾಸುಲು ಇಲ್ಲು ಮಟನು ಬುರ್ದು ಕಾಡುಗೆ ಪೋಪೇರು. ಒವ್ವೆ ಪೆಟ್ಲಡ ಇಪ್ಪುಜಿ ಐನೇರ್ದವರ ಶಾಂತವಾದ ಬಿಡ್ಪೇರು. ಅಂಡವು ಅಲ್ಪಕಾಲಗಾದು ಆತ್ಮದ ಸ್ವಧರ್ಮ ಶಾಂತಿ ಆದುಂಡು. ನಿಕ್ಲು ಆ ಶಾಂತಿ ಡುಪ್ಪರು ಮುಲ್ಪಂತು ಪ್ರವೃತ್ತಿರು ಬರೋಡಾಪುಂಡು. ಪಾತ್ರನ ಅವಿನಾಶವಾಪುಂಡು. ಮುಲ್ಪ ಬರ್ಪುಣನೆ ಕರ್ಮ ಮಲ್ಪರೆಗಾದು ಆತ್ಮ ಅವಶ್ಯವಾದ ಕರ್ಮಡು ಬರೋಡಾಪುಂಡು. ನಿಕ್ಲು ಜೋಕುಲು ತೆರಿಯೊಂದರು ಈ ತಿಳುವಳಿಕೆನು ಬೇಹದ್ದದ ಪಾಪ ಕೊರೊಂದುಲ್ಲೇರು. ನಿರಾಕಾರ ಭಗವನ್ ವಾಚ ನಿಕ್ಲು ಇತ್ತೆ ತೆರಿಯೊಂದರು. ಎಂಗ್ಲ ಆತ್ಮ ಆದುಲ್ಲ ಎಂಕ್ಲ ಅಪ್ಪ ಪರಮಾತ್ಮ ಆದುಲ್ಲೇರು. ಪರಮ ಆತ್ಮ ಪಂಡ ಪರಮಾತ್ಮ ಅರಣಿ ಆತ್ಮ ಲೆಪ್ಪುಂಡು. ಆ ಅಪ್ಪನೇ ಸರ್ವೇರ್ನ ಸದ್ಗತಿದಾತ ಆದುಲ್ಲೇರು. ಈತ ಬಾಬಾ ತಿರಿಪೇರು ಜೋಕ್ಲೆ ಆತ್ಮಾಭಿಮಾನಿ ಅಲೆ ಇಂದುವೆ ಪರಿಶ್ರಮ ಉಂಡು. ಅರ್ಧ ಕಲ್ಪೊಡ್ದು ವಾ ಪಾಪ ಹೊತ್ತದು ನಾವು ಈ ನೆನಪೊಡ್ದು ಬುರ್ದು ಹೋಗ್ಕೊಂಡು ನಿಕ್ಲು ಸತ್ಯ ಚಿನ್ನ ಆಡುಪೋಡಾಪುಂಡು. ಎಂಚ ಸತ್ಯ ಚಿನ್ನೋಡು ಮಿಶ್ರ ಮಲ್ತದ ಆಭರಣನು ತಯಾರು ಮಲ್ಪೇರು. ನಿಕ್ಲು ಮೂಲತಃ ಸತ್ಯ ಚಿನ್ನ ಆದುಲ್ಲರು. ಐದು ಬಕ್ಕ ನಿಕ್ಲೆಡ ಪಾಪ ಪತ್ತಂಡು ಇತ್ತ ನಿಕ್ಲ ಬುದ್ಧಿ ನುಂಡು ಎಂಕುಲು ಪಾತ್ರನ ಅಭಿನಯ ಮಲ್ತಂದುಲ್ಲ. ಎಂಕ್ಲಿತ್ತ ಭಾವನ ಇಲ್ಲಗ ಪೋಪ ಎಂಚ ವಿದೇಶರದು ತನ್ನ ಇಲ್ಲಗ ಪೆರತಿರ್ಗನಗ ಖುಷಿ ಆಪುಂಡು. ನಿಕ್ಲೆಗಲ ಖುಷಿ ಆಂಡು. ನಿಕ್ಲೆ ತೆರಿದಂಡು ಬಾಬಾ ಎಂಕ್ಲೆಗಾದು ಸ್ವರ್ಗನು ಕನೈದೇರು. ಬೇಹದ್ದದ ರಾಜ್ಯ ಭಾಗ್ಯ ಪಂಡ ಸದ್ಗತಿ ಬೇಹದ್ದದ ಬಾಬನ ಉಡುಗೊರೆಯಾದುಂಡು. ಸನ್ಯಾಸಿಲೆ ಮುಕ್ತಿದ ಉಡುಗೊರೆನು ಇಷ್ಟ ಮಲ್ಪೇರು. ಎರಾಂಡಲ ಶರೀರ ಬುಡಿಯಡ್ಡಲ ಸಹ ಸ್ವರ್ಗವಾಸಿಯರು ಬಂದು ಪನ್ಪೇರು. ಜ್ಯೋತಿ ಜ್ಯೋತಿಡು ಸಮಾವೇಶ ಅಂಡು ಐಟು ಮಾತೆಲ್ಲ ಸಮಾವೇಶ ಆದು ಬಿಡ್ಪೇರು ಬಂದು ಸನ್ಯಾಸಿಲು ಪನ್ಪೇರು. ಅವ್ವಂತ ಉಪ್ಪುನ ಸ್ಥಾನವಾದುಂಡು. ಒಲ್ಪ ಎಂಕುಲು ಆತ್ಮ ಆದುಲ್ಲ ಬಾಕಿ ಮಾತೆಲ್ಲ ಸೇರ್ದು ಬೈರೆ ಒವ್ವೆ ಜ್ಯೋತಿ ಅತ್ತಂಡ ಸೂ ಇಚ್ಚಿ ಬ್ರಹ್ಮ ಮಹಾತತ್ವ ಆದುಂಡು. ಐಟು ಆತ್ಮರೂಪೇರು ಬಾಬಾ ಅಲ್ಪ ಒಪ್ಪೇರು. ಅಕುಲ ಸಹ ಆರ್ಲ ಸಹ ಬಿಂದು ಆದುಲ್ಲೇರು. ಎರೆಗಾಂಡಲ ಬಿಂದುನ ಸಾಕ್ಷಾತ್ಕಾರ ಅಂಡ ಅಕ್ಲೆಗ್ ಅರ್ಥ ಆದುಪ್ಪುಜಿ. ಬಾಬಾ ನೆನಪು ಮಲ್ಪುಂಡು ಕಷ್ಟ ಆಪುಂಡು. ಬಿಂದು ರೂಪನು ಎಂಚ ನೆನಪು ಮಲ್ಪುನಿ? ಅರ್ಧಕಲ್ಪ ಮಲ್ಲಲಿಂಗ ರೂಪನು ನೆನಪು ಮಲ್ತದ ಪಂದು ಮಸ್ತ್ ಜೋಕುಲು ಪನ್ಪೇರು. ಐನ್ಲ ಬಾಬಾ ತೆರಿಪೇರು ಬಿಂದುಗು ಪೂಜೆ ಅಂತ ಮಲ್ಪೇರು ಸಾಧ್ಯಜಿ. ಬೇರೆ ಮಂದಿರ ನೆಂಚ ಕಟ್ಟವರು ಬಿಂದು ಅಂತೂ ಕಣ್ಣುಗಳ ತೋಜುಜಿ. ಐನಡ್ದವರ ಶಿವಲಿಂಗನು ಮಲ್ಲಾದು ಮಲ್ಪವರು. ಬಾಕಿ ಸಾಲಿಗ್ರಾಮನು ಮಸ್ತ್ ಎಲ್ಲೆ ಎಲ್ಲಿಯ ಗಾತ್ರಡು ಮಲ್ಪವರು, ಅಂಡಾಕಾರವಾದ ಮಲ್ಪೇರು. ಪರಮಾತ್ಮ ಬಿಂದು ರೂಪ ಪಂದು ಸುರುಕ್ಕೆ ದ್ಯಾಗಿ ತೆರಿಪಾಯ್ಜರು ಪಂದು ಕೆಲವರು ಪನ್ಪೇರು. ಬಾಬಾ ತೆರಿಪೇರ ಸಮಯಡು ನೇರ್ನ ತೆರಿಪವನ ಪಾತ್ರನೇ ಇಜ್ಜಂಡು. ಅರೆ ನಿಕ್ಲು ಐಸಿಎಸ್ ವಿದ್ಯೆನು ಸುರು ಮಲ್ಪನಗನೆ ದ್ಯಾಗಿ ಓದುಜರು. ವಿದ್ಯಾಭ್ಯಾಸಗಳ ನಿಯಮ ಉಂಡತಿ. ಏರಾಂಡಲ ಇಂಚಿನ ಪಾತ್ರವನ್ನು ಕೇಂದ್ರ ನಿಕಲು ಪನ್ಲೆ ಎಡ್ಡೆವು ಎಂಗ್ಲು ಬಾಬನೊಟ್ಟಿಗೆ ಕೇನುವ ಅತ್ತಂಡ ಎಂಗ್ಲ ಹಿರಿಯ ಸಹೋದರ ಕೇಂದ್ರ ತೆರಿಪವ ಬಾಬಾಗ ತೆರಿಪವನ ಎತ್ತಂಡ ತೆರಿಪಲೆ ಇಜ್ಜಂದೆತ್ತಂಡ ದುಂಬು ಪೋಯ್ಲೆಕ್ಕನೆ ತೆರಿವನವರು ಬಂದು ಪನ್ಲೆ. ಒಂಜೇ ಸರಿ ತೆರಿಪದ ಉಳ್ಪನೆತ್ತು ಇನ್ನು ಮಾತಲ ಪೊಸ ಪಾತೆರಾದುಂಡು. ನಿಕ್ಲ ವೇದ ಶಾಸ್ತ್ರೋಡು ಬಾಬಾ ಸಾರ ರೂಪೋಡು ತೆರಿಪದಿರು. ಆ ಭಕ್ತಿ ಮಾರ್ಗಲ ಸಹ ನಿಗದಿಯಾದುಂಡು. ನಿಕ್ಲು ಕೂಡ ಓದುಡಾಪುಂಡು. ಈ ಭಕ್ತಿದ ಪಾತ್ರವನ್ನು ಅಭಿನಯ ಮಲ್ಪಡಾಪುಂಡು. ಕೂಡ ದ್ವಾಪರೊಡ್ದು ಪತಿತ ದುಪ್ಪನ ಪಾತ್ರವನ್ನು ಅಭಿನಯ ಮಲ್ಪಡಾಪುಂಡು. ಇತ್ತೆ ಕೂಡ ಪಾವನಾವಡಾಪುಂಡು. ಭಕ್ತಿದ ಕೆಸರಡ ತಿಗದು ಬುರ್ದ ಪಂದು ಭಕ್ತಿರು ಪನ್ಪೇರು. ಭಕ್ತಿ ಬಾಹ್ಯವಾದ ಮಸ್ತ್ ಪೊರ್ಲಾದ ತೋಜುಂಡು. ಎಂಚ ಬಿಸಿಲು ಕುದುರೆ the ಉದಾಹರಣೆಯನ್ನು ಕೊರ್ಪೇರು. ಭಕ್ತಿಲ ಸಹ ಮಸ್ತ್ ಆಕರ್ಷಕವಾದಂಡು. ಬಾಬಾ ತೆರಿಪೇರು ಇಂದು ಬಿಸಿಲು ಕುದುರೆಯದ ಸಮಾನ ಆದಂಡು. ಭೃಗತೃಷ್ಣ ಸಮಾನ ಪಂಡ ಬಗ ತೃಷ್ಟ ಸಮಾನ ಪಂಡ ಎಂಚ ಜಿಂಕೆ ತನ್ನ ಬಾಜಲ್ಗೋಸ್ಕರ ಮರಳು ಭೂಮಿಡು ಪೋನಾಗ ಆಯ್ತಾ ಈ ದುಂಬುದ ರೈವಿ ನಿಂತೋದು ಅವು ನೀರು ಪಂಡದು ದುಂಬು ದುಂಬು ಫೋಂದುಪ್ಪನು. ಅಪಗ ಆ ಬಾಜಲು ಪಂಡ ನೀರು ಉಂಡು ಪಂಪನ ಆಶೆಡ ಪೋದುಪ್ಪನಾಗ ಅವು ಏತು ದುಂಪು ಉಂಡಲ ಆ ನೀರು ತಿಕ್ಕುಜಿ ಅವದಾದ ಪಂಡ ದೊಂಬುದ ರೈವಿ ಆದುಪ್ಪನು. ಅಂಚನೆ ಇಂದೆಟ್ಟು ಮಾತೆಲ್ಲ ತಿಕ್ಕದು ಬುರ್ದೇರು ಕೂಡ ಐದು ಪಿದೆ ಬರ್ಪಣವು ಕಷ್ಟ ಆದ ಬಿಡ್ಪನು. ಬೇತೆಕ್ಲಿನ್ ಪಿದೆ ದೆಪ್ಪರೆ ಪೋದು ಅಕುಲೆ ತಿಕ್ಕದು ಊರೇರು. ಇಂಚ ಮಸ್ತ್ ಜನ ತಿಕ್ಕದು ಬೂರಂದೇರು. ಆಶ್ಚರ್ಯ ಪನ್ಪಲೆಕ್ಕನೆ ಕೇನೊಂದು ನಡತೊಂದು ಬೇತೆಕ್ಲಿನ್ ಪಿದೆ ತಂದು ಅಕುಲೆ ಪೋದು ತಿಕ್ಕದು ಬೂರೇರು. ಏತೆ ಎಡ್ಡೆಡ್ಡೆ ಜೋಕುಲುಳ್ಳೇರು ಕೂಡ ಅಕ್ಲಿನ ಅಲ್ಪೊರ್ದು ಪಿದೆ ದೆಪ್ಪನೇ ಕಷ್ಟ ಆದ ಬಿಡ್ಪನು. ಬಾಬಾನೆ ಮರೆತು ಹೋಗ್ಬೇರು. ಆಯ್ನದವರಂದು ಕೆಸರದು ಪಿದೆ ದೆಪ್ಪನೆಟ್ಟು ಏತೊಂಜಿ ಪರಿಶ್ರಮ ಆಪನು. ಕೂಡ ಏತಾಂಡಲ ತೆರಿಪಲೆ ಬುದ್ಧಿಡು ಕುಲುನ ಹೆಚ್ಚಿ ನಿಕುಲಿತ ತೆರಿಯುನೊಲಿ ಎಂಗುಲು ಮಾಯರೂಪಿ ರಾವಣನ ಕೆಸರದು ಏತು ಪಿದೈ ಬೈದ ಪಂದು. ಏತೇತು ಪಿದೈ ಬರ್ಪರೋ ಆತು ಖುಷಿಪ್ಪುನು ಏರು ಸ್ವಯಂ ಪಿದೈ ಬರ್ಪರೋ ಅಕ್ಲ ಕೈತಲ್ ನನ್ನೂರಿಯನ್ನು ಪಿದೈ ದೆಪ್ಪುನ ಶಕ್ತಿ ಇಪ್ಪುನು. ಬಾನ ಹಾಪನಕ್ಲು ಕೆಲವರು ತೀಕ್ಷ್ಣ ಆದುಪ್ಪೇರು, ಕೆಲವರು ನಿರ್ಬಲ ಆದುಪ್ಪೇರು. ಏಕಲವ್ಯ ಬೊಕ್ಕ ಅರ್ಜುನನ ಉದಾಹರಣೆ ಉಂಡತ್ತೆ. ಅರ್ಜುನೆ ದ್ರೋಣಾಚಾರ್ಯನ ಜೊತೆ ಇತ್ತೆ. ವಾಸ್ತವಡು ಅರ್ಜುನೆ ಬಂದು ಒರಿಯಗಾತೆ ಪನ್ಪುಜೇರು. ಏರು ಬಾಬಾನ ಸ್ವಂತ ಅದು ಬಾಬನ ಜೊತೆ ಉಪ್ಪೇರು ಅಕ್ಲೆಗ್ ಅರ್ಜುನೇರು ಬಂದು ಪನ್ನಡಾಪುನು. ಜೊತೆ ಟುಪ್ಪುನಕಲು ಬೊಕ್ಕ ಪಿದೆ ಡುಪ್ಪುನಕಲ್ನ ಸ್ಪರ್ಧೆ ಮಲ್ಪೋಡಾಪುನು. ಏಕಲವ್ಯ ಪಂಡ ಪಿದೆ ಡುಪ್ಪುನಕಲು ತೀಕ್ಷ್ಣವಾದ ದುಂಬು ಹೋಗೇರು. ಕೇವಲ ಒರಿಯನ ಉದಾಹರಣೆಯನ್ನು ಕೊರಟಾಪುಂಡು. ಇಂಚ ಮಸ್ತಿ ಜಂತ ಉದಾಹರಣೆ ಉಂಟು. ಬಾಣಲ ಸಹ ಈ ಜ್ಞಾನದ್ದಾದುಂಡು. ಪ್ರತಿಯೊರ್ಲ ನಿಕ್ಲೇನು ತೆರೆಯೊನುಲಿ ಎಂಕ್ಲು ಬಾಬನ ಏತ ನೆನಪು ಮಲ್ಪ ಬೇತೇರ್ನ ನೆನಪುಲ ಬರ್ಪುಜಿ. ಎಡ್ಡೆ ವಸ್ತುನು ಪಾಡ್ನ ಅತ್ತಂಡ ತಿನ್ಪುನ ಲಾಲಸೆ ಅಂತ ಇಜ್ಜತ್ತೆ. ಒಂಜಿ ವೇಳೆ ಮುಲ್ಪನೆ ಎಡ್ಡೆ ಎಡ್ಡೆನು ಪಾಡಿ ಬುಡಿಯರ್ಡ ಸತ್ಯೋಗುಟ್ಟು ಕಡಿಮೆ ಆಪುನು. ಎಂಗ್ಲು ಮುಲ್ಪ ವನವಾಸ ಪಡಾಪುಂಡು. ಬಾಬಾ ತೆರಿಪೇರು ನಿಕಲು ತಮ್ಮ ಈ ಶರೀರನು ಮರೆದುಕೊಲೆ. ಇಂದು ಪರತು ತಮ್ಮ ಪ್ರಧಾನ ಶರೀರ ಆದುಂಡು. ನಿಕಲು ಸ್ವರ್ಗದ ಮಾಲೀಕ ಆತ್ಪರು ಇಚ್ಛ ಮಾತ್ರ ವಿದ್ಯ. ನಿಕಲು ಮುಲ್ಪ ಆಭರಣ ಅಂಚಿನ ಪಾಡನು ಹಚ್ಚಿ ಪಂದು ಬಾಬಾ ಪನ್ಪೇರು. ಇಂದು ತ್ಯಾಗ ಪನ್ಪೇರು ದೇಕ್ಲ ಮಸ್ತ್ ಕಾರಣಲುಂಡು. ಏರ್ನ ಆಭರಣ ಅಂಡಲ ಕಲುವಾದ ಬುಂಡ ಅಲ್ಪ ಬ್ರಹ್ಮಕುಮಾರ ಕುಮಾರಿಯರಿಗೆ ಕುರಿದು ಬೈದೇರು ಪಂದು ಪನ್ಪೇರು. ನಲ್ಲ ಕೆಲವೊಂದ್ಸರಿ ಮಾರ್ಗ ಮಧ್ಯಡು ಕಲ್ಲುವೇರು ದೇತಂದು ಬೈರಡ ಇತ್ತೆತ್ತೆ ಕಲುವೇರು ಮಸ್ತ್ ಜನ ಉಲ್ಲೇರು. ಸ್ತ್ರೀಯರ್ಲ ಕಲತನ ಮಲ್ಪೇರು. ಪ್ರಪಂಚದ ಸ್ಥಿತಿ ತೋಲೆ ಎಂಚಿನ ಆದುಂಡು. ನಿಕ್ಲು ತಿರುವನವರು ಪ್ರಪಂಚ ಸಂಪೂರ್ಣ ವೈಶಾಲ್ಯವಾದುಂಡು. ನಿಕುಲು ಮುಲ್ಪ ಶಿವಬಾಬನ ಜೊತೆ ಶಿವಾಲಯಡು ಗುದ್ದ ಆರು ಚೈತನ್ಯ ಸತ್ಯ ಚೈತನ್ಯ ಆದುಲ್ಲೇರು, ಆನಂದ ಸ್ವರೂಪ ಆದುಲ್ಲೇರು, ಆತ್ಮಗು ಮಹಿಮೆ ಉಂಡು. ಯಾನ್ ರಾಷ್ಟ್ರಪತಿ ಆದುಲ್ಲೆ, ಯಾನ್ ಹಿಂದೂ ಆದುಲ್ಲೆ ಪಂದು ಆತ್ಮನೇ ಪನ್ಪುಂಡು. ಬೊಕ್ಕ ನಿಕುಲು ಆತ್ಮ ಪನ್ಪರು. ಎಂಕ್ಲು ಬ್ರಾಹ್ಮಣ ಆದುಲ್ಲ, ಬಾಬರ್ದ ಆಸ್ತಿಂದ ಎತ್ತನದುಲ್ಲ, ಆತ್ಮಾಭಿಮಾನಡು ಉಪ್ಪಡಾಪುನು. ಇಂದೆಟ್ಟೆ ಪರಿಶ್ರಮ ಉಂಡು. ಇಂದು ಎನ್ನ ಆದುಂಡು, ಇಂದು ಎನ್ನ ಆದುಂಡು ಪನ್ಪುನ ನೆನಪೊಪ್ಪುಂಡು. ಎಂಕ್ಲ ಆತ್ಮ ಸಹೋದರ ಆದುಲ್ಲ ಪನ್ಪುನಿಂದ ಮರೆತು ಪೋತೇರು. ಆಯ್ನದವರ ಮುಲ್ಪ ಎನ್ನವು ಎನ್ನವು ಪನ್ಪುನಿಂದ ಬುಡ್ಪೋಡಾಪುನು. ಎನ್ನ ಆತ್ಮ ಆದುಲ್ಲೆ ಬ್ರಹ್ಮಬನ ಆತ್ಮಲ ಸಹ ತೆರಿ ಉಂಡು. ಬಾಬಾ ತೆರಿಪಾಂದುಲ್ಲೇರಿ ಯಾನ್ಲ ಸಹ ಕೇನೊಂದು ಸುರುಕ್ ಯಾನು ಕೇನುವೆ ಭಲೆ ಯಾನ್ಲ ಸಹ ತೆರಿಪಾಯರು ಸಾಧ್ಯ ಅಂಡ ಜೋಕ್ಲು ಕಲ್ಯಾಣಾರ್ಥವಾದ ತೆರಿಪವರು. ನಿಕುಲ ಸಹ ತೆರಿಯೊನ್ಲೆ ಎಂಕ್ಲೆಗ್ ಶಿವ ಬಾಬನೆ ತೆರಿಪವರು. ವಿಚಾರ ಸಾಗರ ಮಂಥನ ಮಲ್ಪನವು ಜೋಕ್ಲ ಕೆಲಸ ಆದುಂಡು. ಎಂಚ ನಿಕುಲು ಪುರುಷಾರ್ಥ ಮಲ್ಪವರು ಅಂಚೆನೆ ಯಾನ್ಲ ಮಲ್ಪೆ. ಇಜ್ಜಂದೆ ತನ್ನ ಸುರುತ ನಂಬರ್ಡ್ ಎಂಚ ಬರ್ಪೆ ಅಂಡ ಎನ್ನ ಗುಪ್ತವಾದ ದೇವನರು. ಎಡ್ಡ ವಿಷಯ. ಮಥುರಾತಿ ಮಥುರ ಕಳೆದು ಹೋದ ತಿರುಗದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲೆಡ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಒಂಜೆ ಎನ್ನವು ಎನ್ನವು ಪನ್ಪುನ ಮಾತೆಲ್ಲ ಬಡ್ದು ನಿಕ್ಲೆನ ಆತ್ಮ ಅಂದ ತೆರಿಯೋಡಾಪುಂಡು. ಆತ್ಮಾಭಿಮಾನಿ ಆದಪ್ಪನ ಪರಿಶ್ರಮ ಮಲ್ಪಡಾಪುಂಡು. ಮುಲ್ಪ ಸಂಪೂರ್ಣ ವನವಾಸಡು ಪಡಾಪುಂಡು. ಓವೇ ಪಾಡುನ ತಿನ್ಪುನ ಇಚ್ಛೆರ್ದು ಇಚ್ಛಾ ಮಾತ್ರ ವಿದ್ಯಾವಡಾಪುಂಡು. ಪಾತ್ರನ ಅಭಿನಯ ಮಲ್ತಂದು ಕರ್ಮ ಮಲ್ತಂದು ತಮ್ಮ ಶಾಂತಿ ಸ್ವಧರ್ಮಡು ಸ್ಥಿತಾವಡಾಪುಂಡು. ಶಾಂತಿ ಧಾಮ ಬೊಕ್ಕ ದುಃಖ ಧಾಮನ್ನು ನೆನಪು ಮಲ್ಪಡಾಪುಂಡು. ಈ ದುಃಖ ಧಾಮನು ಮರಪಡಾಪುಂಡು. ವರದಾನ ಆತ್ಮಿಕ ಸುಗಂಧ ಅಂಚನೆ ದಯಗುಣತ ಮೂಲಕ ವಿಶ್ವ ನವ ನಿರ್ಮಾಣ ಮಲ್ಪುನಂಚಿನ ವಿಶ್ವ ಕಲ್ಯಾಣಕಾರಿ ಭಾವ. ವಿಶ್ವ ಕಲ್ಯಾಣಕಾರಿ ಆಯರಗಾದ ಮುಖ್ಯವಾದ ರಡ್ಡು ಧಾರಣೆದ ಅವಶ್ಯಕತೆ ಉಂಟು. ಒಂಜಿ ಈಶ್ವರ್ಯ ಆತ್ಮಿಕ ಸುಗಂಧ ಅಂಚನೆ ನನಂಜಿ ದಯೆ. ಒಂಜಿ ವೇಳೆ ಇಂದು ರಡ್ಡುಲ ಒಟ್ಟಿಗೆ ಒಟ್ಟೊಟ್ಟಿಗೆ ಅಂಚನೆ ಸಮಾನಾದ ತಂಡ ಆತ್ಮೀಯತೆದ ಸ್ಥಿತಿಯಾದ ಉಡುಪುಂಡು. ಅಂಚಂದು ಏಪ ಓವೇ ಕರ್ತವ್ಯನ ಮಲ್ಪರು ಅತ್ತಂಡ ಬಾಯ್ದ ಶಬ್ದದ ವರ್ಣನೆ ಮಲ್ಪರಂದು ತಂಡ ಪರಿಶೀಲನೆ ಮಲ್ಪಲೆ ದಯೆ ಅಂಚನೆ ಆತ್ಮಿಕ ಸುಗಂಧ ರಡ್ಡುಲ ಸಮಾನ ರೂಪಡುಪುಂಡು. ಶಕ್ತಿಯ ಚಿತ್ರಗಳು ಇಂದು ರಡ್ಡು ಗುಣದ ಸಮಾನತೆಯನ್ನು ತೋಜಿಪೋಯರು. ಇಂದಿತ ಆಧಾರದ ಮಿತ್ತು ವಿಶ್ವ ನವ ನಿರ್ಮಾಣದ ನಿಮಿತ್ತ ಅವಲಿ. ಸ್ಲೋಗನ್ ಬಾಬನ ಪ್ರೀತಿಯ ವ್ಯರ್ಥ ಸಂಕಲ್ಪನು ಅರ್ಪಣೆ ಮಲ್ಪಲೆ ಮಲ್ಪಲೆ ಅಂಚನೆ ಅರ್ಪಣೆ ಮಲ್ತು ಬುಡ್ಪುನನೆ ಸತ್ಯವೈನ ಅರ್ಪಣೆಯಾದುಂಡು. ಅವ್ಯಕ್ತ ಸೂಚನೆಯಲು ಸದಾ ಹರ್ಷಿತಾದುಪ್ಪೆರೆ ತಮ್ಮ ಸ್ವಭಾವವನ್ನು ಸರಳ ಮಲ್ತೊನ್ಲೆ ಸಹನಶೀಲಾದುಪ್ಪುಲೆ. ಏರಿ ಏತು ಸ್ವಯಂ ಸರಳವಾದುಲ್ಲೇರು ಆತೆ ನೆನಪು ಸರಳವಾದಪ್ಪುನು. ಏತು ಆ ಪಾತ್ರಡು ಸ್ಪಷ್ಟ ಅರ್ಥಾತ್ ಸ್ವಚ್ಛವಾದಪ್ಪುನು ಆತ ಸರಳ ಆದಪ್ಪುನು. ಎಂಚ ಸ್ವಯಂ ಉಪ್ಪೇರು ಅಕಲ್ನ ರಚನೆಡ್ಲ ಅವ್ವೇ ಸಂಸ್ಕಾರಪ್ಪುನು. ಪ್ರತಿ ಗುಣತ ಪ್ರಾಕ್ಟಿಕಲ್ ಸ್ವರೂಪ ಉದಾಹರಣೆಯಾದುಳ್ಳರು. ಚ ಓಂ ಶಾಂತಿ.